ಈ ಹೊಸ ಅವತಾರಡು ನಮ್ಮ ಸಚ್ಚು ಚಿಲಿಂಬಿ ಅವರು ಅವ್ರು ಏರೆಗ್ಲ ಗೊತ್ತಾಗ್ಬಿಟ್ಟು ಲೈಕ್ ಪಂಡ್ ಆರ್ನ ಒಂಜಿ ಟ್ಯಾಗ್ ಲೈನ್ ಕುಡ್ಲಾಡು ಮಸ್ತ್ ಫೇಮಸ್ ಉಂಟು ಪವರ್ ಹೌಸ್. ಸೊ ಪವರ್ ಹೌಸ್ ಬಂದಾಗ ಮಾತಾಡ್ಲ ಗೊತ್ತಾಗ್ಪಡ ಪವರ್ ಹೌಸ್. ಓಕೆ ಸರ್ ಅವತಾರದು ಯಾರ ಅಬದಾರ ತೂಯೆ ಇನಿ ಫಸ್ಟ್ ಡೇ ಫಸ್ಟ್ ಶೋ ತೂಯೆ ಅರ್ಜುನ ಬಂದಿತ್ತೆ ಎಂಕ್ ಫಸ್ಟ್ ಡೇ ತಾನೆ ಬೋರ್ಡು ಒಂದು ಟಿಕೆಟ್ ಅಂಚ ಫಸ್ಟ್ ಡೇ ತಾನೆ ತಿಕ್ಕದುಂಡು ತೂಯೆ ಮೂವಿ ಭಾರಿ ಶೋಕ್ ಆತುಂಡು. ಕಾಮಿಡಿ ನಮ್ಮ ತುಳುನಾಡು ಕಾಮಿಡಿ ಬೋಡೆ ಐಕ್ ದಾಲ ಕಮ್ಮಿಜಿ ಐತ ಒಟ್ಟಿಗೆ ನೆಟ್ ಕೆಲವು ಟ್ವಿಸ್ಟ್ ಅವ್ರುಂಡು ಎಂಕ್ ಐಕ್ ಪಂಡ್ರೆ ಪೋಡಿಗೆ ಹಾಪುಂಡು ಒಕ ಅರುಂಡು ಈ ಅಡೆ ಪೂರ ಟಿವಿ ರಿವೀಲ್ ಮಲ್ತ ಅಂತ ಮನ್ವೇರು ಅಂಚೆ ಎಂಕ್ ಕರೆಕ್ಟ್ ಇತ್ತೆ ಎನ್ನದು ಬನೋಡಿ ಅನ್ ಪನ್ನಾಗ ಊಲ ಪಾಯಿಂಟ್ ಪನ್ಪಿಲ ಕೈಜಿ ಅಂಡ್ ಸೂಪರ್ ಆತ ನಿಂಗೆ ಭಾರಿ ಖುಷಿ ಅಣ್ಣ. ಆಲ್ರೈಟ್ ಈ ಇತ್ತೆ ಬೈ ಮಸ್ತ್ ಕಡೆ ಒಂಜಿ ವಿಡಿಯೋ ಪೂರ ಮಲ್ದೊಂದುಲ್ಲಾರು ಈರ್ನಲ್ಲಿ ಒಂಜಿ ರಡ್ಡು ಮುಂಚೆ ಪ್ರಮೋಷನ್ ಪೋತುಂಡು ಅವತಾರದ ವಿಷಯಟ್. ಸೊ ಒಟ್ಟಿಗೆ ಮಲ್ಪನಾಗ ಈರ್ನೊಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚುಂಡು ಎಂಕ್ ಭಾರಿ ಖುಷಿ. ಅರ್ಜುನನ್ನ ಒಂಜಿ ಕಾಲ್ ಹಾಕುನೆ ಬಂದು ಎಂಕ್ ನಂಬರ್ ಆಪುಜಿ 2 ವರ್ಷ ತುಂಬು ಯಾನ್ ಎನ್ನದೇ ಒಪ್ಪಂದು ಇಂಚ ಪೂರ ಆಪುಣೊಂದು ದುಂಬಾರೆ ದೂರ ಅಡ್ದು ತೂತೀನಿ ಹೊರ ಮೀಟ್ ಆವಡು ಇತ್ತೆ ಹಲೋ ಚಿಲಿಂಬಿ ಬಲ ಒಂಜಿ ಬ್ಲಾಗ್ ಮಲ್ಪಕ ಅಂತ ಲೆಪ್ಪೇರು ಅವು ಕೆಲವು ಸಲ ನಂಬರ್ ಆಪುಜಿ ಯಾನ್ ಎನ್ನ ಫ್ರೆಂಡ್ಸ್ ಡನ್ನೆ ಪನ್ಪು ಅರ್ಜುನ್ ಕಾಪಿಕಾಡ್ ಕಾಲ್ ಹಾಕಿ ಮಾರೆ ಅಂದ್ ಅಂಡ್ ಆರೆಗ್ ಯಾನೊಂಜಿ ಮೆಗ್ಗೆತ್ತಿಲಕ ಹೆಂಗಾರ ಅಣ್ಣೆತ್ತಿಲಕ ಆಬ್ವಿಯಸ್ಲಿ ವೆರಿ ಪ್ರೊಟೆಕ್ಟಿವ್ ವೆರಿ ಕೇರಿಂಗ್ ಅಂಚ ಆರ ಲೆಪ್ಪುನಾಗ ಭಾರಿ ಖುಷಿ ಆಪುಂಡು. ಆರೆಗ್ ಒಂಜಿ ಆರ್ನೊಟ್ಟಿಗೆ ಒಂಜಿ ವರ್ಕ್ ಮನ್ಪೆರ ತಿಕ್ಕುನು ಮಂಡವು ಮಲ್ಲ ವಿಷಯನೇ ಐ ಆಮ್ ಲಕ್ಕಿ ಅಂಚ ಅವೇ ಆರ್ನೇತೆ ಮೂವಿ ಫೈನಲಿ ಬೈದಂಡು ಆತ ಸಮಯದ ಬಕ್ಕ 2 ಸಲ ಪೋಸ್ಟ್ಪೋನ್ ಪೂರ ಆದ್ ಅಂಚ ಐ ನೋ ಇಸ್ ಪುಟ್ ಅ ಲಾಟ್ ಆಫ್ ಎಫರ್ಟ್ಸ್ ಇಟ್ಸ್ ಪೇಯಿಂಗ್ ಆಫ್. ಆಸಮ್. ಸೊ ಪವರ್ ಹೌಸ್ಲ ಒಂಜಿ ಎಡ್ಡೆ ರಿವ್ಯೂಲ ಬಂಡೇರು ಆರ್ಲ ಒಂಜಿ ತೂತೇರು ಇತ್ತೆ ಮಸ್ತ್ ಪವರ್ಲ ಕೊರೊಂದುಲ್ಲೇರು. ಸೊ ಕುಡ್ಲಗ್ಲಿಗ್ ಮಸ್ತ್ ಕಡೆ ಮಸ್ತ್ ಎಂಟರ್ಟೈನಿಂಗ್ ಆವೊಂದುಂಡು. ಥ್ಯಾಂಕ್ ಯು ಸೋ ಮಚ್. ನೈಸ್ ಟು ಮೀಟ್ ಯು. ಬೈ.